Hey guys, welcome back to my YouTube channel Shravi Vlogs. ಯಾನಿಕ್ತೆ ದೂರ ಪೋಂದುಲ್ಲೆ ಪಂಡ ಎನ್ನ ಕುಟುಂಬದ ಇಲ್ಲದ ಕೋಲ ಅಂಚಾಡೆ ಪೋಂದುಲ್ಲೆ ಅವು ಕೋಲ 2 ವರ್ಷ ಗೊರ ಆಪುಂಡು ಕಾಂಡೆನೆ ಪೂಜೆ ಪೂರ ಸ್ಟಾರ್ಟ್ ಆಪುಂಡು ಅಂಡ ಕಾಂಡೆದ ಪೂಜೆಗೆ ಪಾಯರ್ ಆತು ಜಂಚೈತೆ ಬಯ್ಯದ ಕೋಲಗ್ ಪೋಂದುಲ್ಲೆ ಪೂಜೆದಲ ವೀಡಿಯೋಸ್ ಮಿನಿ ತಿಕ್ಕನೆ ಯಾನು ಅಪ್ಲೋಡ್ ಮಲ್ಪೆ ಅಂಚನೆ ಕೋಲದಲ ಆಯ್ನಾತ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪರೆ ಟ್ರೈ ಮಲ್ಪೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪನೆಕ್ ದುಂಬು ಏರಾಣ್ಲೈನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ್ನ ಪ್ಲೀಸ್ ಇತ್ತನೆ ಪೋಜ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋನು ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನೊಟ್ಟಿಗೂ ಶೇರ್ ಮಲ್ಪಲೆ ಓಕೆ ಅಂಚನೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪಗ ಬಲೆ ಪಲ್ಲೆಗೆ ಆಚಿಗೆನಾ ಆಚಿಗೆ ಅಪ್ಪನ ಗೊತ್ತಿಲ್ಲ ಪದ್ಯ ಅಡ್ಡಿಗೆ ಇಂಚ ಮುಚ್ಚೋಡಿ ಅಂಚತ್ತು ಬೇರೆ ಮೂರು ಇಡಿ ಆಡ್ಬಿಟ್ಟಿದ್ದೆ ಅಮ್ಮಗು ಅಕ್ಕ ಇಡಿ ಅನ್ಪೀರ ಪದ್ಯ ಪದ್ಯ ಉಂಟು ಪದ್ಯ ಈರಕ್ಕೆ ಬಿ ಮುಚ್ಚ ಪದ್ಯ ಬಿಟ್ಟು ಬಿಟ್ಟು ಯಾರೋ ಬಂದು ಅರ್ಧ ಸೂಪರ್ ಶೋಗತ್ ಪಲ್ಲೆ telling lies open your mouth ಇದು ಭಜನೆ ಪಲ್ಲಿಗೆ ಇಂಚಿ ಇತ್ತೆ ಪಂಡರ ತಂಗಿ ಭಜನೆ ಒಯ್ಲು ಪಲ್ಲಿಗೆ ಅವು ಲಾಯ್ಕ್ ಬರ್ಪಡು ಅವತ್ತು ಈ ಕಡೆ ಭಜನೆ ಪಂಡರತೆ ಗುಡ್ ಬಾಯ್ ಆಯ್ತಾ ಗುಡ್ ಬಾಯ್ ಐತಿ
ಕಾಂತಾರದ ಸಾಂಗ್ ಗೊತ್ತುಂಡೆ ರೇಗ ಕಾಂತಾರದ ಪಲ್ಲೆಗೆ ಪಲ್ಲೆ ವರಾಹ ಇರ ಪುದರ್ದದೆ ತರುಷ್ ಹಾಯ್ ಮಂಕ್ಲಿ ಹಾಯ್ ಮಂಕ್ಲಿ
ರಡ್ಡು ದಿನ ಕೋಲ ಇಪ್ಪುಂಡು. ಪ್ರತಿ ವರ್ಷ ಮಾರ್ಚ್ ಆಜೇಕ್ ಸ್ಟಾರ್ಟ್ ಆಂಡ ಮಾರ್ಚ್ 8 ಎನ್ಮೇಕ್ ಕಾಂಡೆ ಮುಗಿಪ್ಪುಂಡು. ಆಜೇಕ್ ಬಯ್ಯ ಮುಟ್ಟ ಪೂಜೆ ಪೂರ ಇಪ್ಪುಂಡು. ಅಂಚನೆ ಆಜೇಕ್ ಬಯ್ಯ ಕೋಲ ಸ್ಟಾರ್ಟ್ ಆಂಡ ಎನ್ಮೇಕ್ ಕಾಂಡೆ ಮುಗಿಪ್ಪುನು. ಎಂಕ್ ಈ ಸರ್ತಿ ಪೂರ ಕೋಲಾಗ್ಲ ಒಂಥರ ಆಯ್ಚಿ. ರಕ್ತೇಶ್ವರಿ ಗುಳಿಗ ಕೋಲಾಗ್ ಪೂರ ಒಂಥರ ಆಯ್ಚಿ. ಅಂಚ ಅವೆತ ಕೆಲವು ಫೋಟೋಸ್ನಿ ಯಾನ್ ಮುಲ್ಪ ಅಪ್ಲೋಡ್ ಮಲ್ತೊಂದುಲ್ಲೆ.